ರಾಜಮನೆತನ ಎಂಕ್ಲ ಹಿರಿಯ ಪೊಂಜೋನಗ್ಲಿಗೆ ತೊಂದರೆ ಹೊಂದಿತ್ತು. ಅದಕ್ಕೆ ಆ ಹಿರಿಯರು జీవనం దాంట్లో పట్టాలి పట్టంట్లో జంటలే జనాలు పట్టాలి ಪ್ರಶ್ನೆಲ್ಲ ತೋಜಿರುವತ್ತೊಂದು ಪನೋಲಿ ಬರೀತಾತೆ ಶಕ್ತಿಶಾಲಿ ఆయనంచిన ದೈವ. ಈ ಜಾಗಿಗೆ ನಾನು ತಂತಿರಿ ಬರೀರೋ ಬಲ್ಲಿ ನಾನು ಇಂಚಿನ ಬೆಲೆ ತಂತಿರಿ ಓಳ್ಳ ಎಂಕಿಂಚಿನ ಬೆಲೆ ಮಾಲ್ಪರ ಬಲ್ಲಿ ಒಂದು ಪ್ರದೇಶ ತಂತಿರಿ ಇಲ್ಲ. ಪ್ರಾರ್ಥನೆಗೆ ಅವಕಾಶ ಉಂಡು ಎರಡನೆತ್ತದು ಅಕಲೇ ಬರ್ತದೆ ಪ್ರಾರ್ಥನೆ ಮಾಡ್ತಾ ಹೋಗ್ಕೊಂಡ್ಲ ಅಡ್ಡಿ ಮಂಡ್ಯ ಕಡ ಬರ್ಪನಾಗ್ಲು ಕಡ ಬರೆದು ಮರ್ದಾಳ ಬರ್ತದೆ, ಮರ್ದಾಳ ಸುಂಗರಾಟ ಬರ್ತದೆ. ఆజిమ్మాకనే మాలింగేశ్వరగిరి మండగడ తలమನೆ ಮಂಡಿಂದ ರಸವಲ್ಲಕನ ಭೂಮಿಗೆ ಅಂಚ బళ్ళ కాలుడు ముప్పై మండకర తలమనేటి నిత్య కూలి నిత్య కంబళ అవంటుంది. నిత్య కూలి కంబళ ఆపన పొత్తుడు ముప్ప సుబ్రహ్మణ్య సేటు అంటే పొసబుట పట్టింది పోపు ఎరును ఉంటాయన అడపున మాన్యాను కళ్ళు మారుతున్నా అడపున ఎరును మరలు పట్టాడు ಒಂದು ಮಾತ ವಿಚಿತ್ರ ನಾವು ಕಲಿ ಒಂದು ಕಾರಣಿ ಕೊಟ್ಟ ಕಲ್ಲುರ್ತಿ ಆ ಒಟ್ಟಿಗೂ ಎಟ್ಟಿದ್ರು ಬಳಿಕಾಯ್ದು ಅಂತಿರ್ಲೇನು ಕುಂಟಾಳಂತಿರ್ಲೇನು ఎప్పుడు అంత్యత్న పోతానందంట పట్టోడు మాయమడుపుడు రాసిడు బీజుతో రాసిడు పట్టారు పుట్టబుట్ట పట్టింది పాలిపోడు మేమప్పుడు పాలిపోడు అంటున్నాడు. ఇంకా జైన తిరగట్ల అసగిరట దేవుడు ఇంక పాలిపోయారు సాధ్యమైంది అవ్వా అని అంత్యత్న పోతానందని పట్టోడు ఏటు కట్టి అంటున్నాం ఆయన నిద్ది మాల్పోడు పండేను బడికాయ జంటలు లేనట్టు పట్టుపోయే ఇంట్లో పొస మండేవుడు తామ్రత మండేవుడు మండేటి ఇంకలా చెప్పట్టు ఏళ్ళు చెప్పట్టు ఎవరినేటి ఇంకలా కులుతూ పట్టుబో ఏళ్ళు తగ్గాడు హార్చింత తామ్రత కూడా పడవుడు ಈ ಹೊಸ ಬೂಟನ್ನು ತಿಂದಾಟ ಏಳುಗೋಗಿ ಕಬ್ಬಾಟ ಮರತಾಡಿತ್ತು ಒಯ್ಯಾಣ ತಿರ್ತಾಡ ಉಂಡಿದಪ್ಪಾಟು ಏಳು ಜಪಟ್ಟು ಪಟ್ಟೀರು ಹೊಸ ಬೂಟನ್ನು ಪಟ್ಟೀರು ಮಂಡಕಾಲ ಹಟ್ಟು ತಾಮ್ರದ ಕೂಡ ಅಪ್ಪನಿಟ್ಟು ಪಟ್ಟು ದಿಂಜಾಯಿರು ಏಳುಗೋಗಿ ಕಬ್ಬಾಟ ಮರಟ್ಟು ಒಯ್ಯಾಣ ತಿರ್ತಾಡ ಉಂಡಿ ತೆಪ್ಪಾಯಿರು ಅಲ್ಲಿ ಜಪಟ್ಟು ಈ ಹೊಸ ಸತ್ಯಜಾತನು ಪಾಡಿರು ಒಂದಿಟ್ಟು కబుతున్నంచున్నా మండేను వరుంబదిగిట్టు పుడప్పాడు బిచ్చాడు మండగారు తలమనే ఆజాన బెత్తవుడి కట్టమనే కైకురే జనాను బూజి భూమిను ಅಪ್ಪ ಸಾಲಿನ ಮಂತನಂತ ಸತ್ಯಜಾತ ಇಂಕ್ಲು ಹಿರಿಯಾಕಲಂತ ಬಂದವನು ಬಟ್ಟಿರು ಅವೇ ಕಟ್ನಿರ್ತೀನಿ ನಿನ್ನ ಇಂಕ್ಲಾದ ಅಂತಾನ ಮಾಯಮೂರ್ತಿ ಅಂತಿಂತ ಬಳಿಕಾಯ್ದು ಅಂತಲೇನು ಪಟ್ಟಣ ಸತ್ಯಜಾತೆ ಕೃಷ್ಣಾವತಾರ ಪದ್ಯಜಾನು వా జీవనం దాంట్లో పట్టాలి పట్టంట్లో జంటలే జనాలు పట్టాలి ఇదైతే వా ಏನು ಕಳಗ ಕಪಾಟಕ್ಕೆ ಬರ್ತೇನೆ ಅಂತಿನ ಒಜಾನು ಸೋಪ ರಕ್ಷಿತ ಬರ್ತೇನೆ ಅಂತಿನ ಇವತ್ತು ಏನು ಬದುಕವರ ಕೊಟ್ಟಿರ್ತಾನೆ ಸಂಸಾರನು ಬದುಕೇಳಕ್ಕೆ ಬರ್ತಂತಿನ ಸಂಸಾರ ಓಳು ಸತ್ಯ ಉಂಡು ಓಳು ಧರ್ಮ ಉಂಡು ಓಳು ಕರ್ಮ ಉಂಡು ಓಳು ನೀತಿ ಉಂಡು ಓಳು ನಾಮ ಉಂಡು ಐದು ಪರೀಕ್ಷೆ ಮಾಡ್ತಾರೆ ಬರ್ತಿಂತಿನ ಸತ್ಯ ಜಾತೆ ಏನು ಕಲ್ಲುರ್ತಿ ಪಂಡಿ ಬಡಕಾಯಿ ಗಂಟಲೇನು ನೋಟು ತಪ್ಪೆ ಬೆಲ್ವ ಕೊಡು ಮಾಡ್ಕೊಂಡಿರು ಆನ ಸೇರಿಗೇಟು ಅಪ್ಪನ ಸೇರಿಗೇಟು ಮಾಡ್ಕೊಂಡಿರು వా దైవానందాన్ని పట్టాలి ఇందుకే ఇది ఆయన బుడ్లే ఆమండి మా ఎటు
ಕೋಳಿತ ಪುಳಿತಾಳೆ ಒಂದು ಪೈರು ಕೋಳಿತ ಕಜುಪು ಪುಳಿತಾಳೆ ಕಳಿ ಪರ್ಪೈರು ಕೋಳಿತ ಕಜುಪು ಭಾಷೆ ಪೈರು ಅನ್ಬಿಡ್ಲಿ ಎಣ್ಣ ಮಾಯಿಬಿಟ್ಟು ಎಣ್ಣ ಸೇರಿಗೇತು ಇಪ್ಪಳೇರು ನಾನು ಈ ಬೇರೆ ಮಲ್ಪಳಿ ಅಂಟ ಕಾಲ ಕಾಲಗೂ ಸರಿಯಾತು ನೇಮ ನೇಮನಿருக்கு అటు నమ్మగలిగా ఈయన సేవిగేటు ఎన్న సేవిగేటు ఇప్పుడు ఈయన ప్రతిరూపు దుంబు పనుడు ఆయట ఒక మండగల తలమటకు పొసబుట్ట బట్టాలు పొసబట్టకు ధర్మం నడాడి పొరుడు స్వామి ధర్మను పెట్టిపోడు ಮಂಡಗರ ತಲಮಣ್ಣನ್ನು ಇಟ್ಬಿಡು ತಲೆಮಣ್ಣೆ ಅಂತ ಬರ್ತದೆ. ಈ ದೈವತ ಬಗ್ಗೆ ಅಂತ ಈ ಮಂಡಗಾರದ ಅಂತ ಮುಪ್ಪೈತೆ ಎನ್ನ ಸಿದ್ಧ మీరు పన్నలేకొని క్రమ అంచేనే పూర అవు నేమొట్ల బర్పున పాతర అంచేనే అయితేదల ಬೇತೆ ವಿಶೇಷ ಉಂಟುನದಲ್ಲ ಅಂಚೆಜ್ಜಿ అయితే ಮುಲ್ಪದ ಕಟಾಕ್ಷನ ಅಂಚೇನೆ ಈ ದೈವತ పంట ಕಾರ್ನಿಗಣ ಅಂಚೇನೆ ಮಂಡಕಾರ ಅಂತ ಅನ್ಪುನ ಅವು ಇತ್ತೆ ಎಂಜ ಬಂಟದ ಮರಳ ಅವು ಮರ್ದಾಲ ಆಜು ಮಕ್ಕನಿಗೆಲ್ಲ ಸಂಬಂಧ ಪಟ್ಟಿತ್ತಿನ ದೈವವು ಮಂಡಕಾರ ಅಂತ ಬುಕ್ಕ ಬತ್ತೆ ನಾವು ಪುದರ್ పంట ఫస్ట్కి బతినే భూత మండేడు దింజాయి నేడతారు మండేను కొండదు పొడవత్తు మిత్తు కొండ బత్తి నేడతారు బుక్క మండగారత కళ్ళుట్టింది అంటే పుదారు తోಣ್ಣ ಆ ಬಿರುದುನಿದೆ ತೋಣ್ಣ ಮಂಡೇಡು ದಿಂಜಾಯಿ నేడతారు ತಂತ್ರಿ ನದಿರೋಣ ನಾನ ಈ ಜಾಗೆಗೆ ನನ್ನ ತಂತ್ರಿ ಬರಿರೋ ಬಲ್ಲಿ ನಾನ ಇಂಚಿನ ಬೆಲೆ ತಂತ್ರಿ ಓಳ್ಳ ಎಂಕಿಂಚಿನ ಬೆಲೆ ಮಾಲ್ಪರ ಬಲ್ಲಿ ಒಂದು ಪ್ರದೇಶ ತಂತ್ರಿಲ್ನ ಬಲತವಾಗುಡು ಭೂತ ದೀರೋಣ ಅಂಚೆ ಪ್ರಾಣ ತಂತ್ರಿ పంట ఆరు ఎంచే ఉండే తంత్రి ఫస్ట్ గారు నీకు ఎడ్డ బేల మాల్పోయింది అంటే భూతోట పండేరారు నీకు ఎడ్డ బేల మాల్పోయాం కల నీకు ఎడ్డ సాధిని కొరిపోయాం కలం అంటే ఆరు ఎడ్డ బతురు పండే అప్ప భూత తంత్రికి వంట దేవరినాథ్ గౌరవ తంత్రికి భూతల కొరుండు దైవల కొరుండు ఆ ఎడ్డ బేల కందంట తంత్రి అంటే దేవరిలో కొంత స్థానం దైవ కొరుండారు అప్ప తంత్రి దాని అంటారు పాతేరినారు కపట బతేరియరు మోస బతేరు భూత అయిన సత్యాందం అంటే నమ్మడు అప్ప తంత్రిన బేల భూతో ಗೊತ್ತಾಂಡು ಗೊತ್ತಾಯಿನೀಗ ಭೂತಾಯಿನ ಆರೇನು ಪತ್ತನ ಬುಡ್ಜಿ ನಾನೇ ಇಂಚಿನ ಬೇರೆ ಒಳ್ಳೆ ಮಾಲ್ಪರ ಬಲ್ಲಿ ಅಂತ ಆರೇನು ಕೆರಿತು ಭೂತ ದೊಟ್ಟು ದಿಡಂತು ಅದು ಎಂಕೊಂಜಿ ದೇವ ಗೊಂಜಿ ಪರ್ವ ಅನ್ನಕ ತಂತ್ರಿಗಳ ಪರ್ವ ಕೊರ್ಪುನ ಅಗೇಲು ಬೊಕ್ಕ ಸಂಬಿಲ ಅನ್ನಗಲ ನೇಮ ಅನ್ನಗಲ ನೇಮಲ ಅಂಚ ಬಲ ತಬಗಡು ದಿಡಂತು ದೈವ ಐತೆ ಕೊರ್ಪುನ ಅಂಚೆ ತಂತ್ರಿನ ಬುಡಿಯರಕ್ಲೆ ದೈವ ಕೇಣು ಜಿತ್ತೆಲ್ಲ ವಾ ತಂತ್ರಿನಗ್ಲು ಬತ್ತಲ್ಲ ದೈವ ಬುಡಿಯರ ಕೇಣು ಜನ ಮಂಡೆಗಾರ ಉಂಟುನ ಪುದರ್ ದುಂಬಿಜ್ಜಾಂಡು ಮಂಡೆಡು ದಿಂಜಾಯಿ ನೆಡ್ತಾವ್ರ ಮಂಡೆನು ಪುಡತ್ತದು ಕೊಣ ಬತ್ತಿ ನೆಡ್ತಾರ ಅಪ್ಪ ಈ ಭೂಮಿನೇ ಭೂತ ಸ್ವಾಧೀನ ಮಾಡ್ತಾರೆ ದೆನ್ನ ತಲಮನೆ ಮನ್ಪುನ ಪುದರ್ನ ದೆತ್ತಂಡು ಮಂಡೆಕಾರ ಮನ್ಪುನ ಪುದರ್ನ ದೆತ್ತೋಂಡು ಬೇರೆ ದ್ವೇ ತೋರ್ನಾಥ ಈ ಮಾಲಿಂಗೇಶ್ವರ ದೇವಸ್ಥಾನದ ಪ್ರಶ್ನಾಪನಂಚನ ಪೊತ್ತುಡು ಅಲ್ಪ ತೂಜಿದು ಬತ್ತಂದ್ರೆ ಈ ಇಂಚಿನ ಸೈಡ್ ಒಂದು ದೇವಿ ಉಂಡು ಎಂಕ್ಲ ಪಂಡ ಅಪ್ಪ ದೇವಿಯಿಂದ ಪಂಡೊಂದು ಉಳ್ಳೇರು ಮಂಡಕರ ಕಲ್ಲುರುಟಿ ಅವು ಅಂದ ತೋನಾಗ ಅವು ಅಂದು ಅವಾಗ ನಿಂಗ್ಲ ಮೂಲೋಗಿ ಬರ್ತದೆ ಎಂಕ್ಲೊಂದು ಪ್ರಶ್ನೆ ಅವಡು ಮೂಲ ಬತ್ತು ಪ್ರಶ್ನೆ ಕೆನ್ನಂಚನ ಪೊರ್ತುಡು ಈ ಕ್ಷೇತ್ರವು ತೊಡಿಕಾನ ಸೀಮೆರ್ದು ಎಂಕ್ಲ ಹಿರಿಯರ್ನಗ್ಲ ರಕ್ಷಣೆಗೋಸ್ಕರ ರಾಜಮನೆತನದ ಎಂಕ್ಲ ಹಿರಿಯ ಪೊಂಜೋನಗ್ಲಿಗೆ ತೊಂದರೆ ಆವಂದಿತ್ತು ಅದಕ್ಕೆ ಆ ಹಿರಿಯರು ಕೈ ಮುಗಿಯರು ತೊಡಿಕಾನ ಭಾಗವತ ಎಂಕ್ಲ ಬತ್ತನಗ್ಲು ಪಂಡತ ಆ ತೊಡಿಕಾನ ದೇವಿನ ನಂಬೊಂದಿತ್ತು ನಿರ್ದಾತ ಆ ತೊಡಿಕಾನ ದೇವಿ ಕೈ ಮುಗಿಯನಿರ್ತ ಹತ್ರ ದೇವಿ ಈಡೇ ಬರ್ತದೆ ಎಂಕ್ಲ ಕುಟುಂಬಸ್ಥರಿಗೆ ರಕ್ಷಣೆ ಕೊರದು ಎಂಕ್ಲಿನ ಕಾಪಾಡಿಯರು ಆ ರೀತಿ ತೋಜಿದು ಬರ್ತಂಡು ಅದ್ರ ಬುಕ್ಕ ಈ ಕ್ಷೇತ್ರವನ್ನು ಜೀರ್ಣೋದ್ಧಾರ ಮಲ್ಪಡು ಆಯ್ನತ್ತು ಶೀಘ್ರ ಜೀರ್ಣೋದ್ಧಾರ ಮಲ್ತಡ ನಿಗ್ಲ ಮಾಲಿಂಗೇಶ್ವರ ದೇವರನವಲ ಆಯ್ನಾತ ಬೇಗ ಅವಳ ಜೀರ್ಣೋದ್ಧಾರ ಆಪನ ಪುನಃ ತೆರಿಪಾದ ಕೊರಿಯರು ಆ ಪ್ರಕಾರ ಎಂಕ್ಲ ಪ್ರಶ್ನೆ ಚಿಂತನೆ ಮಲ್ತದೆ ಆ ಪ್ರಕಾರ ತಂತಿರ್ದಾರೆ ಒಂದು ಲೆತ್ತದು ಬೋಡಾಪನಂಚಿನ ವ್ಯವಸ್ಥೆಯನ್ನು ಮಾತ ಮಲ್ತದೆ ಇನ್ನಿ ಬ್ರಹ್ಮಕಲಸಾತ್ ನೇಮ ಅವಂತುಂಡು ಕಡಬ ತಾಲೂಕತ್ತು ಸುಳ್ಯ ತಾಲೂಕುಟ್ಲ ಇಂದಕ್ಕೆ ನೇಮ ಕೊರೊಂದು ಇಪ್ಪನ ಏನೆಕಲ್ಲು ಇಂಚಿರು ಕೊಂಬಾರು ಇಂಚಿರು ಐತ್ತೂರು ಪಂಜ ಗುತ್ತಿಗಾರು ಇಂಚಿ ಪೂರ ಮಂಡಕರ ಕಲ್ಲುಟ್ಟಿಗೆ ನೇಮ ಕೊರೊಂದು ಅಲಂಗಾರ ನೇಮ ಕೊರ್ಪನ ವಿಚಾರ ಐದು ಬುಕ್ಕ ಎಂಕ್ಲೆ ಗೊತ್ತಾಂಡು ಐಕ ದುಂಬ ಎಂಕ್ಲೆ ಗೊತ್ತಿಜಾಂಡು ಐದು ಬುಕ್ಕ ಇಂಚಿನ ಅಲ್ಪ ಎಂಕ್ಲ ಪೋತ ನೇಮ ಕೊರ್ಪನ ಪುನಃ ನೇಮ ಕಟ್ಟಣಗಳು ಪಂಡದ ಎಂಕ್ಲೆ ಗೊತ್ತಾಂಡು ಪ್ರಶ್ನೆಲ್ಲ ತೋಜಿ ಬತ್ತೊಂದು ಪನೋಲಿ ಬಲಿ ತಾತಿ ಶಕ್ತಿಶಾಲಿ ಆಯ್ನಂಚನ ದೈವ ಇನ್ನೇನು ನಂಬುಲೆ ನಿಗ್ಲೆ ನಂಬು ನಾಡಿಗೆ ಭಾರಿ ಅನುಕೂಲ ಮಲ್ತು ಕೊರ್ಪುಂಡು ಸಾಧಾರಣ ಪನೋಲಿ ಬೈಲು ಕ್ಷೇತ್ರ ಪೋಪನಂಚನ ಅರ್ಧಾಂಶ ಜನ ಇಡೀ ಬರ್ಪನಂಚನ ವ್ಯವಸ್ಥೆ ಉಂಡೊಂದು ಆ ಪ್ರಶ್ನೆ ತೋಜಿದು ಬತ್ತಂಡು ಆ ರೀತಿ ಮುಂದರ್ಸೊಂದು ಪೋಯ ಮಂಡ್ಯಕರ ಬರ್ಪನಗ್ಲು ಕಡ ಬರೆದು ಮರ್ದಾಲ ಬರ್ತದೆ ಮರ್ದಾಲ ಸುಂಕದಟ್ಟ ಬರ್ತದೆ ಸುಂಕದಟ್ಟ ಕೊಂಬಾರ ರೋಡ್ ಬರ್ತದೆ ಸುಂಕದಟ್ಟ 2 ಕಿಲೋಮೀಟ್ರ್ ಬಂದಾಗ
ಒಂಜಿ ಕ್ವಾರ್ಟರ್ಸ್ ತಿಕ್ಕುನು ಕ್ವಾರ್ಟರ್ಸ್ ಅವುಲ ಆ ಸೈಡ್ ಎಡತ್ತ ಬಾಗುಡು ಬತ್ತಂಡ ದೇವಸ್ಥಾನ ತೋಜುಂಡು ಉದಾರ ಜನ ಮಂಡಕರ ಕಲ್ಲೂರ್ತಿ ಅಂತಿದ್ದಾರೆ ಇತ್ತ ಶ್ರೀ ಕ್ಷೇತ್ರ ಮಂಡಕರ ಕಲ್ಲೂರ್ತಿ ಅಂತ ಬೋರ್ಡ್ ಪಾಡ್ದ ಈ ಬ್ರಹ್ಮ ಬ್ರಹ್ಮಕಲಶ ಆಯಿ ನಡೆದ ಬುಕ್ಕ ತಂತ್ರಲು ಬಂತಾರೆ ಅಂತ ನಿಖಿಲ ಈ ದಿನ ಒಂಜಿ ಸಂಬಿಲ ಕೊರುಡು ಪರ್ಬಗೊಂಜಿ ಸಂಬಿಲ ಕೊರುಡು ಒಂದು ಎಷ್ಟಾತು ಸಂಬಿಲ ಕೊರುಡು ಎಂಕಲ ಹೆಚ್ಚಿನ ಅಂಶ ಈ ಕುಟುಂಬ ತಗಲು ಸಂಕ್ರಾಂತಿ ಒಂಜಿ ಪರಕೆ ಕೊರ್ಪುನ ಒಂಜಿ ಪದ್ಧತಿ ಉಂಡು ಎಂಕಲೆ ಇತ್ತೆ ದುಂಬುಳ ಐತಂದು ನಾನೈತೆ ಎಂಕಲ ನಾನ ಪತ್ತನಾಜೇತ ಸಂಬಿಲಗು ದುಂಬು ಉಂದೊಂಜಿ ಸಂಬಿಲ ಮಲ್ಪ ಐಡ್ದ ಬುಕ್ಕ ಸಂಕ್ರಾಂತಿ ಅಗೇಲು ಮಾಡಿದ್ರೆ ಗಂಟು ಮಲ್ತದ 10ನೇ ಜಿಲ್ಲೆ ಒಟ್ಟು ಮಲ್ಪನೆ 10ನೇ ಜಿಲ್ಲಾ ಅವೇ ಬ್ರಹ್ಮಕಲಶ ದಿನ ಬ್ರಹ್ಮಕಲಶ ದಿನ 10ನೇ ಜಿಲ್ಲೆ ಒಂದೇ ಒನವನೆ ಮಲ್ಪನೆ ಬೊಕ್ಕ ನೆಕ್ಸ್ಟ್ ಪರ್ಬಗ ಮಾತ್ರ ರಡ್ ಬೊಕ್ಕ ಸಂಕ್ರಾಂತಿ ಎಂಕಲ ಪ್ರತಿ ಸಂಕ್ರಾಂತಿ ಅಗೆಲ್ ಸೇವೆ ಜನ ಅಗೆಲ್ ಇಜ್ಜಡ ಬೊಂಡ ಸೇವೆ ಅಲ್ಲ ಕೈತಲ್ಲಿ ಉಂಡು ಜನ ಎಂಕ್ಲ ಐತ ನಂಬರ್ ಎಂಕ್ಲ ಮೂರು ಪಾಡ್ದಿಪ್ಪ ಇಂಚಿನಗ್ಲಿಗೆ ಫೋನ್ ಮಾಡ್ತೇವೆ ಆಗ್ಲ ಬುಲ್ಪುರ್ತು 10 ಗಂಟೆ ಹಿಡಿದು ಒಂಜಿ 3 ಗಂಟೆ ಮುಟ್ಟ ಖಂಡಿತ ಯಾರಂತ ಸಂಕ್ರಾಂತಿ ಒಂಜಿದೆ ಸಂಕ್ರಾಂತಿ ಮಾತ್ರ ಬಾಗಿಲು ದೇಪನ ಬೇರೆ ದಿನ ಬೊಕ ಪ್ರಾರ್ಥನೆ ಮಲ್ಪನಗಳಿಗೆ ಅಂಚವಲ್ಲ ಫೋನ್ ತಿಕ್ಕದು ಮಲ್ಪನ ಅಂಚಿನ ಅನಿವಾರ್ಯ ಸಂಗತಿ ಇತ್ತಂಡ ಪ್ರಾರ್ಥನೆಗೆ ಅವಕಾಶ ಉಂಡು ಎರಡನೆತ್ತದು ಅಕಲೇ ಬರ್ತದೆ ಪ್ರಾರ್ಥನೆ ಮಲ್ತ ಪೋಪುಂಡ್ಲ ಅಡ್ಡಿ ಜನ ಪೂಜಾರ್ನಾಗ್ಲಿ ಎತ್ತದ ಅಂಚಲ್ಲ ಮಲ್ಪೊಲಿ ಅಕಲೇ ಬರ್ತದ ಆಯನ ಅಭೀಷ್ಟನ್ನು ಪಂಡದ ಬಂಡ ಆಯ ಪೂಜಾರಿ ಬಣ್ಣಗ ಆರಿಪರಿಜಿ ಇಂಚ ಸಮಸ್ಯೆ ಇಜ್ಜಿ ಅಕಲೆಗೆಲ್ಲ ಒಂಜಿ ಪ್ರಾರ್ಥನೆ ಮಲ್ತದೆ ಪೋವಲಿ